15 ನಿಮಿಷ ಧಾರ್ಮಿಕ ಪ್ರವಚನ ಪಂಡು ಕೊಡ್ತೇವೆ. ದಾದನ ನಮ್ಮ ಭಾಷೆಡು ನಮ್ಮ ಅಪ್ಪೆ ಭಾಷೆಡು ಎಂಕ್ ತೆರಿನ ಎಲ್ಲೆಲ್ಲ ವಿಷಯನ ಮಲ್ಲ ಮಲ್ಪಂದೆ ಎಲ್ಲ ವಿಷಯದೇ ಪಂದ ನಿಕ್ಲ ಮಟ್ಟೆಲು ಪಾಡ್ರೆ ಗ್ಯಾನ್ ಮಲ್ತು ಮೂಲುತ್ತದೆ. ಕೃಷ್ಣ ಜನ್ಮಾಷ್ಟಮಿದ ಗಮ್ಮತ್ತು ಫ್ರೆಂಡ್ಸ್ ಕ್ಲಬ್ ದಕುಲು ಭಾರಿ ಪೊರ್ಲುಡು ಭಜನೆ ಮೊಸರು ಕುಡಿಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಾಟಕ ಮತ ಉಂಡು. ನಾಟಕ ತೂವರೆಗೂ ಮಸ್ತ್ ಜನ ಬೈದರು ಐತ ನಡೂಟು ಬರ್ಪೆರಾದನ ಬರ್ಪುಜರ ಬಂದಿತ್ತಂಡು ಸಹನ ಕುಂದರು ಬರ್ನಗ ಮಂಡೆ ವೆಚ್ಚ ಅನ್ಕೊಂಡು ಒಂದು ಒಂಜು ಬತ್ತನವಾರ ಮುಂದಿಯತ್ತು ಬಾತಿರೋಣ ನಾವು ಪೂರಿ ನಾಟಕ ಕಾತಂದಿಲ್ಲ ಅವು ಗೊತ್ತುಂಡು ಆಂಡ ಬದುಕಿಗೆ ಪಾತೆರಲ್ಲ ಒಂತೆ ಬೋರ್ಡ್ಗೆ ಒಂಚೂರು ತಟ್ಟೊಡಗೆ ವಿಷಯ ಆ ವಿಚಾರನ ಪಂಡ್ರೆಗೆ ನೆನಲ್ಲ ಇದೆ ಐಕಾತ್ರ ಲೇದಿನ ವಿಷಯನ ಮನಸ್ಸಿಡದೀದ ಯಾನ್ ಈ ಕಡೆ ಪಾತ್ರೆಗೆ ಮೂಲುತ್ತದೆ ಯಾನ ಬರ್ನಗ ಬಂಡೇರು ಸಚಿನ್ ಅತ್ತೆ ಸತೀಶ್ ಹಾ ಆರೆಂಗ್ ಬಂಡೇರು ಸಹನಕ ಈ ಸಂಸ್ಕಾರದ ಬಗ್ಗೆ ಪುರ ಪಾತೆರೊಡಿರು ಒಂಚೂರು ನಮ್ಮ ಜನಕ್ಲೆಗಿತ್ತ ಏನ ಬೋಡ ಪ್ರಸ್ತುತ ಅವಿತ ಬಗ್ಗೆ ಪಾತೆರೊಡು ಬಂಡೇರು ಆಂಡ ಎಂಕಾಯಿನಿ ಇತ್ತಿನ ಪೂರ ಜವನೆರಡ ಯಾನು ಒಗ್ಗಟ್ಟು ತುಯ್ಯೆ ಕೇಸರಿ ಶಾಲನ್ನು ಪುಗ್ಗೆರಡು ತುಯ್ಯೆ ಮೂಲ ಅಪ್ಪೆನಕ್ಕಳು ಪೂರ ಒಂಜೇ ಲೆಕ್ಕದ ಸಮವಸ್ತ್ರ ಪಾಡದು ಎಟ್ಟು ಪೊರ್ಲುಡು ಮಾತ ಇಲ್ಲ ಅಚ್ಚುಕಟ್ಟಾದ ಮಲ್ತೊಂದುಲ್ಲೇರು ಜೋಕ್ಲೆಗ್ ಮೂಲು ಕುಣಿತ ಭಜನೆ ಉಂಡು ಒಂದು ಕೇಂಡೆ ಇಂಚಿನ ಜಾಗಡ ಯಾನ ಧಾರ್ಮಿಕ ಪ್ರವಚನ ಏನ ಮಲ್ಪುನು ಪಣದ ಎಂಟು ತೆರೆಯೊಂದಿತ್ತು ಯಾನ ಮಸ್ತ್ ಜಾಗಡ ಪನ್ಪೆ ತುಳುವ ನಾಡು ಎಂಚ ಪಂಡ ಮೂಲು ಆಚಾರಗು ವಿಚಾರಗು ಐನ ಪಾತೆರೆಗ್ ಒಂಜಿ ಜನತ ಅಗತ್ಯತೆ ಇಜ್ಜೆ ನಮ್ಮ ಏರು ಭಿನ್ನೆ ಇಲ್ಲದ ಬತ್ತೆಂಡಲ ಆಯನ ಗುರ್ತ ಇಜ್ಜೆಂಡಲ ಹೊರಕ್ ಆಯನ ಲೆಕ್ಕದು ಒಂಜಿ ಚೊಂಬು ನೀರು ಒಂತೆ ಬೆಲ್ಲನ ಕೊರ್ದು ಉಲೈ ಬಲ ಪಂದು ಲೆಪ್ಪು ನಂಚಿನ ಸಂಸ್ಕೃತಿ ಇತ್ತಂಡ ಅವು ನಮ್ಮನ ತುಳುವೆರ್ನ ಇಂಚಿನ ತುಳುವೆರೆಗೂ ಧಾರ್ಮಿಕದ ಬಗ್ಗೆ ಏನಾಂಡ ಪರಡು ನಾಂಡ ಇಂಟ್ಲೆಗೆ ಬೋಡಿಗೆ ಆಗೋಣ ದಾದಾಂದ ಪಾತ್ಯರ್ನ ಪನ್ ತೆರಿದಿನ ಹಿರಿಯನಕ್ಕ ನಡುಟು ಎಂಕುಲು ಪ್ರಾಯಡಿ ಎಲ್ಲಿಯಕ್ಕಲು ಪನರೆಗೂ ಪನ್ಪಿನ ಬಲ್ಲ ವಿಷಯ ಇಜ್ಜ ಆಂಡ ತತ್ತಿ ಸಮಾಜಡು ಒಂಜಿ ಚೂರು ತತ್ತಿನ ವಿಚಾರನ ಬಿತ್ತರಿಕೆ ಮಲ್ಪುನ ಅಗತ್ಯತೆ ಈ ಸಮಾಜಡುಂಡು. ಕೃಷ್ಣ ಜನ್ಮಾಷ್ಟಮಿ ಇಡೀ ಪ್ರಪಂಚಗೂ ಜೀವನದ ಸಾರನ್ನು ಪಂಡಿನ ಭಗವಾನ್ ಶ್ರೀಕೃಷ್ಣ ದೇವರು ಪುಟ್ಟಿನ ದಿನ ಜನ್ಮಾಷ್ಟಮಿ. ಇಲ್ಲಡ ಪೂರ ಸೇಮೆ ದಡ್ಡೆ ಮಲ್ತದು ಮೂಡೆ ಪೂರ ಮಲ್ತದು ತಿಂದು ಬಂಜರ ತಿಂದು ಬದುಕು ಕುಲ್ದ ಕೃಷ್ಣ ಪರಮಾತ್ಮನ ಬದುಕು ನಮ್ಮ ಬದುಕು ಗೊಂಚಿ ಬಾರಿ ಮಲ್ಲ ಪಾಟಗೆ ಬದುಕು ಎಂಚ ಮನುಷ್ಯ ಎಂಚ ಬದುಕೊಡು ಧರ್ಮ ಪಂಡ ದಾದಾ ಪಂದು ಇಡೀ ಪ್ರಪಂಚದ ಏರಣ್ಣ ತೆರಿಪದು ಕೊರ್ನೆ ಪರಮಾತ್ಮೆ ಇತ್ತೆರಡ ಅವು ಕೃಷ್ಣ ದೇವರಿಗೆ 72 ವರ್ಷ ದ್ವಾಪರ ಯುಗಟ್ಟು 36 ವರ್ಷ ಕಲಿಯುಗಡ ಬದುಕಿನ ಪರಮಾತ್ಮೆ ಶ್ರೀಕೃಷ್ಣ ದೇವರು ಆರು ಬದುಕಿನ ಆತ್ ಉದ್ದಗಲ ಭಾರಿ ಪೊರ್ಲುದ ಪಾಟಲನೇ ನಮಕ್ ಕಂತು ಕೊರಿಯರು 36 ವರ್ಷ ಕಲಿಯುಗಡಿಪ್ಪುನಗ ಕೃಷ್ಣ ದೇವರನ್ನ ಬದುಕು ನನ ಮುಗ್ಗಿಂಡು ಎಂದು ಪನ್ನಗ ಅಪ್ಪೆ ಪನ್ಪಲ್ಗೆ ದೇವಕಿ ಕೃಷ್ಣ ಈ ಎಲ್ಲೆ ಇಪ್ಪುನಾಗ ಎಂಚ ಗೊಬ್ಬೊಂದಿತ್ತ ಏನು ಮಲ್ತೊಂದಿತ್ತ ಪಣದು ಎಂಕ ತೆರಿಯಂದು ಯಾನೈನು ತೂತುಜಿ ಯಶೋದೆ ತೂತಲ್ ಎಂಕೈನು ತೋಡೊಂದು ಆಸೆ ಗೊಬ್ಬುದು ತೋಜವನ ಪಣದು ಕೃಷ್ಣ ದೇವರಡ ಕೇನುವೆರಿಗೆ ಕೃಷ್ಣ ದೇವರು ತಾನು ಎಲ್ಲಿ ಇಪ್ಪುನಾಗ ಎಂಚ ಇತ್ತೇನ ಐನೇ ಮಲ್ತು ತೋಜವರಿಗೆ ಬುಡದಿ ರುಕ್ಮಿಣಿಗೂ ಐನು ತೂದು ಆಸೆ ಆಪುಂಡುಗೆ ಭಾರಿ ಖುಷಿ ಆಪುಂಡುಗೆ ದೇವರೇ ಎಂಕೀರು ಎಲ್ಲಿ ಇಪ್ಪುನಾಗ ಇತ್ತಿನ ಮೂರ್ತಿನೇ ಎಂಕೊಂಜಿ ಕೊರುವರ ಕಾಣಿಕೆ ಅದು ಕೊರ್ಪರ ಅಂದು ರುಕ್ಮಿಣಿ ಕೇನುವಲ್ಗೆ ರುಕ್ಮಿಣಿಗೂ ಕೃಷ್ಣ ದೇವರು ಆತೇ ಅರ್ನಾತೆ ಎತ್ತರದ ಒಂಜಿ ಎಲ್ಲಿಯ ಮೂರ್ತಿನ ಮಲ್ತದು ಬಾಲಕೃಷ್ಣನ ಮಲ್ತದು ನೆನಪುಗೂ ಪಣದು ರುಕ್ಮಿಣಿನ ಕೈಗೆ ಕೃಷ್ಣ ದೇವರು ಆ ಕಾಲಡು ಕೊರಿಯರಿಗೆ ದ್ವಾಪರ ಮುರ್ಕುಂಡು ಪನ್ನಗ ರುಕ್ಮಿಣಿಯ ವನಟಿತ್ತಿನ ಆ ಮೂರ್ತಿ ಆ ಪ್ರವಾಹದೊಟ್ಟಿಗೆ ಪೋಪುಣಿಗೆ ಪೋಯಿನ ಆ ಮೂರ್ತಿನ ಮಧ್ವಾಚಾರ್ಯರ ಕಂತದ್ದು ಉಡುಪಿಡದಿ ಇದು ಐನು ಉಡುಪಿಡ ನಂಬಿಯರು ಪಂಪಿನ ನಮ್ಮ ಪ್ರತೀತಿ ಅವು ಎಂಕೊಂದು ಕೃಷಿ ಏನ ಪಂಡ ಕೃಷ್ಣ ದೇವರಿಪ್ಪುನ ಉಡುಪಿದ ಜಿಲ್ಲೆಡು ಯಾನ ಮೂಲ ಬಂತು ಇನಿ ಕೃಷ್ಣಾಷ್ಟಮಿಗೆ ಪಾತ್ರೆ ಗುಂತುದೇ ಪಂಡ ಭಗವಂತನ ಬದುಕು ಏತ್ತು ಪೊರ್ಲಿತ್ತು ಕೇನ್ಯರಂದಾಂಡ ಜೀವನದ ಈ ದಾಲ ಕಂದುಜ ನಿನ್ನ ಪಂಪಿನ ಮುಳು ದಾದಲ ಇಚ್ಚಿ ಅಹಂಕಾರದ ಬದುಕು ತುಲೆ ಮನುಷ್ಯನ ಒಂತೆ ಸಮಯದ ಪಿರ ಕೊರೋನಾ ಪಂಪಿನ ಒಂಜಿ ಭಾರಿ ಮಲ್ಲ ಸೀಕು ಬತ್ತ ನೆನಪುಂಡ ಇಜ್ಜಪ್ಪ ನಮ್ಮ ಬಾರಿ ತುಂಬು ಬತ್ತ ಆತನ್ ಅವ್ವಾ ಕಾಲದ ಕೊರೋನಾ ಆಂಡದ ನೆನಪುಂಡು ಏನಕ್ಕೆ ಬಂಡ ಒಂಜಿ ಮೂಜಿ ಇಂಜೆಕ್ಷನ್ ತಿಂತಂತ ಐಕಾತ್ರ ನೆನಪುಂಡು ಈ ಕೊರೋನಾ ಮನುಷ್ಯಗ ಬದುಕದ ಪಾಠ ಕಲ್ಪದು ಕೊರಡು ಸೀಕು ಏತ್ ಜನನ ಪತೊಂದು ಹೋಣ ಹೆಂಗ್ ಗೊತ್ತುಚಿ ಆಂಡ ಬದುಕದ ಪಾಠ ಕಲ್ಪಾಣ ಎಂಚಾಕೇನಿಯರಂದಾಂಡ ಇಡೀ ಪ್ರಕೃತಿನ ಹಾಳು ಮಲ್ತನ ಮನುಷ್ಯಗ ಪ್ರಕೃತಿಗೆ ಮೋನೆ ತೋಜವರೆಗೆ ಆ ಪೂಜಿ ಬಂದು ಒಂಜಿ ಕುಂಟೂರು ಮೋನೆಗೆ ಪಾಡು ನಮ್ಮ ತಿರ್ಗಾರ ಸುರು ಮಲ್ತಿತ್ತ ಅಂದ ನಮಸ್ಕಾರ ಪಂಪಿನ ನಮ್ಮನೊಂಜಿ ಸಂಸ್ಕೃತಿ ಇತ್ತನಿಗೆ ನೆನಪುಂಡ ಒಂಜಿ ಪೊಣ್ಣನು ಕೈ ಪತ್ತದ ಶೇಖರಣೆ ಮಲ್ತಿನ ಸಂಸ್ಕೃತಿ ನಮ್ಮನತ್ತು ನಮ್ಮ ಓಳು ಪೊಣ್ಣನೆ ತೂಂಡಲ ನಮಸ್ಕಾರ ಅಂದು ಪಂಪಗೆ
ಇಂಗ್ಲೆಂಡ್ ರಾಣಿ ನಕ್ಲೆಗೆ ಪೂರ ಶೇಕ್ ಹ್ಯಾಂಡ್ ಕೊನ್ನಾಗ ನಂದಜಿ ವಿವೇಕಾನಂದಜಿಡ ಒಂಜಿ ಸಲ ಕೇಂದ್ರಿಗೆ ನಿಕುಲು ದಾನಿ ನಮಸ್ಕಾರ ಬಂದ್ಬಿನಿ ಪೊಣ್ಣುಲೆಗ್ ಎಂಕುಲು ದಾನಿ ಶೇಕ್ ಹ್ಯಾಂಡ್ ಕೊರ್ಪಿನಿ ಪಂಡ್ ನಿಕ್ಲೆನ ಪುದರ್ಗಾಲು ರಾಣಿ ಅಲ್ಲಿಗೆ ನಿಕುಲು ಶೇಕ್ ಹ್ಯಾಂಡ್ ಕೊರ್ಪಾರು ಎಂಕ್ಲೆನ ಪುದರ್ಗೆ ಎಂಕುಲು ರಾಣಿ ತುದುಜ ಪೊಣ್ಣನು ಎಂಕ್ಲೆನ ಜೀವನ ಪೂರ್ತಿ ಅಲ್ಲ ರಾಣಿಯೇ ಅಂಚಾದ ಎಂಕ್ಲು ದೂರ ನುಂಗಲೆಗ್ ನಮಸ್ಕಾರ ಪನ್ಪ ಅಂದು ಪಣೋದಿತ್ತೇರು ನಂದಜಿ ಆಂಡ ಆ ನಮಸ್ಕಾರ ಪೋಂಡು ಶೇಕ್ ಹ್ಯಾಂಡ್ ಮಲ್ತು ನಿತ್ತ ಆಂಡ ಕೊರೋನಾ ಬತ್ತಿ ಬೊಕ್ಕ ಶೇಕ್ ಹ್ಯಾಂಡ್ ಬುಡ್ಲೆ ಓರಿಯನೋರಿ ಮುಟ್ರೆಗ್ ನಿತ್ತುಜಿ ನೆನಪಾಪುಂಡ ಗೊತ್ತುಜಿ ನಿಕ್ಲೆಗ್ ಮಾತ ನಮ್ಮಕ್ ನಾ ಸೀಕ್ ಏತ್ ಮಲ್ಲ ಪಾಠ ಕಲ್ಪಂಡು ಪಂಡ ತನ್ನ ಬುಡದಿ ತನ್ನ ಜೋಕುಲು ತನ್ನ ಕಡನೆ ನಿತ್ತಿನ ಮನುಷ್ಯಗ್ ಕೊರೋನಾಡು ಅಲ್ಲ ಕಡನೆ ಸೈತಂಡಲ್ಲ ಆ ಪುನಃ ಮುಟ್ರೆಗಾಲ್ ತಯಾರಿತು ಚಲ್ ದಾಯವಲ್ಲೆ ಯಾನು ಬದುಕೊಡು ಪಂಪಿ ಆಸೆ ಪೂರಾ ಮಂತಿನ ಮನುಷ್ಯಗ್ ಇಡೀ ಪ್ರಪಂಚ ಎನ್ನನೇ ದಾದಿತ್ತಂಡು ದುಡ್ಡು ಯಾನ್ ಏನಲಗೆ ತೊಂದ್ರೆ ನೆನಪುದಿಲೆ ದುಡ್ಡು ಮನುಷ್ಯ ಮಾತ್ರೆಗೆ ತೊಂದ್ರೆಗೆ ಹಾಕೊಂಡು ದುಡ್ಡು ಮನುಷ್ಯ ಆರೋಗ್ಯನಿಗೆ ತೊಂದ್ರೆಗೆ ಹಾಪುಜಿ ದುಡ್ಡು ಮನುಷ್ಯ ಹಾಸಿಗೆನಿಗೆ ತೊಂದ್ರೆಗೆ ಹಾಕೊಂಡು ದುಡ್ಡು ಮನುಷ್ಯದ ನಿದ್ರೆನಿಗೆ ತೊಂದ್ರೆಗೆ ಹಾಪುಜಿ ದುಡ್ಡು ಮನುಷ್ಯಗ ರಟ್ಟು ಮೂಜಿ ಫ್ಲೋರ್ದ ಇಲ್ಲದ ಕಟ್ರೆಗೆ ಹಾಕೊಂಡು ದುಡ್ಡು ಮನುಷ್ಯನು ತನ್ನನ್ನು ಬುಡ್ದು ಪೋಯಿನಕ್ಲಿನ ಸಂಬಂಧನು ಕೂಡ ಕಂತಾಕ್ಲಿನ ಈ ಭೂಮಿದ ನಿತ್ತು ಉಂಟವರೆಗೆ ಹಾಪುಜಿ ಆಂಡಲ ಮನುಷ್ಯಗು ದುಡ್ಡುದ ಅಹಂ ಇತ್ತಂಡು ಆಂಡ ಈ ಕೊರೋನಾ ಬಂದ್ಪುನ ಸೀಕ್ ಐನು ಪೂರ ಕೊಚ್ಚಿದು ಹೋಗುನೆಗೆ ಮಲ್ತಂಡು ದುಡ್ಡು ಮಾತ್ರ ಅತ್ತು ನಿನ್ನದು ಪುರಲ ಆಪುಡು ಪಂಪಿನ ಭ್ರಮೆ ಬುಡ್ಲ ಯಾನು ಮಲ್ಲಾಯ ಪಂಪುನ ಮಿತ್ತೂರಿ ಉಲ್ಲೇ ಪರಮಾತ್ಮೆ ಪಂಪಿಯ ನೆನಪು ಮಲ್ತನ ಸೀಕಿತ್ತಂಡ ಅವು ಕೊರೋನಾಗೆ ಅತಗ ಮಾತಿರ್ಲ ಪಂಡ್ರೆ ಉಂಡು ಏನವಲ್ಲೆ ನನ್ನ ಇಟ್ಟಿಡ್ ಬದುಕೊಡಿಯ ಜೀವನ ದಾಲಜ್ಜಿ ಇರಿ ಉಲ್ಲ ಎಲ್ಲೇ ಬೋಪುಣಪ್ಪ ಬಾರಿ ಮಗ ಸೀಕುಂಡು ಏನು ಸೈತ್ಯರಂದೇ ಗೊತ್ತಾವನಿಜ್ಜಿ ಯಾನ್ ನನ್ನ ಎಡ್ಡೆಡ್ ಬದುಕೊಡು ಅಂಚ ಪಂಡಿನ ನಮಕೊಂಜಿ ಮಲ್ಲ ಪಾಠ ಕಲ್ಪಾದ ಆ ಸೀಕು ಓಡೆ ಪೋಂಡ ಗೊತ್ತುಜಿ ಅಣ್ಣ ನಮ ಬದಲಾಯನ ಇಚ್ಚಿ ಒಂಚೂರು ದಿನ ನಮ್ಮ ಎಡ್ಡೆಡಿತ್ತ ಬೊಕ್ಕ ಕೂಡ ನಮ್ಮನ್ನ ಶುರು ಆಂಡು ವಾ ಬಲ್ಪಾಟಿಗೆ ಬಂಡ ಅವು ಒಂಜಿ ಅಹಂಕಾರದ ಬಲ್ಪಾಟಿಗೆ ಅವು ದುಡ್ಡು ತಪ್ಪಿರವುದ ಬಲ್ಪಾಟಿಗೆ ಯಾನೇ ಮಲ್ಲ ಪನ್ಪಿ ಬಲ್ಪಾಟಿಗೆ ಏನಾದ್ರು ಮಿತ್ತು ಏರ್ಲಾ ಇಜ್ಜಿ ಪನ್ಪಿ ಬಲ್ಪಾಟಿಗೆ ಬಂಧುಲೆ ನೆನಪುದಿಲೆ ಎನ್ನ ಬದುಕು ಭಾರಿ ಎಲ್ಯ ಯಾನ ಇಲ್ಲಡು ಒಂಜಿ ಕೋಣಡು ಕುಲ್ಲುದು ಈ ಬಾಕಿಲು ಕಂಡಿಲೇನು ಪೂರ ಬಂದು ಮಲ್ತದ್ದು ಒಂಜಿ 5 ನಿಮಿಷ ಕುಲ್ಲಿಯಂಡ ಎಂಕೆನ ಬದುಕುದಾದ ಅಂದು ಗೊತ್ತಾಕೊಂಡು ಕೋಡೆ ಇತ್ತೆ ಇನಿ ಉಲ್ಲೆ ಎಲ್ಲೆ ಪೋವೆ ಎಲ್ಲೆ ಬದುಕಡು ದಾಯಿಗ ಅಹಂಕಾರ ದಾಯಿಗ ಯಾನೇ ಮೆರೆಯುಡು ಪನ್ಪಿ ಅಹಂಕಾರ ದಾಯಿಗ ಎನ್ನವೇ ಪನ್ಪಿ ನಾವು ಒಂದು ಬತ್ತಂಡು ಪಂಡ ಮನುಷ್ಯ ಬದಲಾ ಒಂದು ಬತ್ತೆ ಎಂಚ ಬದಲಾ ಒಂದು ಬತ್ತೆ ಪಂಡ ಹಿರಿಯರೇನು ಪೂರ ದೊಂಕುದೇ ಮಲ್ಲ ಒಂದು ಬತ್ತೆ ಇತ್ತೆ ನಮ್ಮನ ಜೋಕ್ಲಡ ಕೇರ್ಲೆ ತುಕ ಪೂರ ಗೊತ್ತುಂಡು ಅನ್ಪೇರು ಮನಿ ಬಂದೆ ಕುಲ್ಲೇ ಮಮ್ಮಿ ಎಂಕ ಪೂರ ಗೊತ್ತುಂಡು ಎನ್ನ ಗೂಗಲ್ಗೆ ಪೂರಲ ಗೊತ್ತುಂಡು ಎನ್ನ ಗೂಗಲ್ಗೆ ಪೂರಲ ಗೊತ್ತುಂಡು ನಮ ಕೈಟ್ ಮಾಜಾವುನ ಗೂಗಲ್ ಹಿಡ್ದು ಜಾಸ್ತಿ ನಮನ ಇಲ್ಲಡಿಪ್ಪುನ ಪಿರಿಯಾಕ್ಲೆನ ಮಂಡೆ ದುಡ್ಡು ಪಂಪಿಯ ನಮ್ಮ ಏಪ ಮದತನ ಆನಿ ಸಮಾಜ ತಾಯಿ ತತ್ತಡು ಪಂಪಿಯ ನಮ್ಮ ನೆನಪುದಿಗಳು ಏತ್ತು ಪೊರ್ಲುದ ಕ್ರಿಯೇಟಿವಿಟಿ ತುಲೆ ಮನುಷ್ಯನ ಇಲ್ಲು ಕಟ್ಟಿಯೇ ಒಂಜಿ ಚಾವಡಿ ಒಂಜಿ ಮಾಸ್ಟರ್ ಬೆಡ್ರೂಮ್ ಎರೆಗ್ ಇಲ್ಲು ಕಟ್ಟಿನ ಎಗ್ಲ ಆಯನ ಬುಡೆದಿಗ್ಲ ಬೊಕ್ಕೊಂಜಿ ಬೆಡ್ರೂಮ್ ಎರೆಗ್ ಆಯನ ಮಗಕ್ಕೆ ನನ್ನೊಂಜಿ ರೂಮು ಬಂದ ಆಯಗಿಚ್ಚಿ ಬತ್ತಿ ಬಿನ್ನಾಗ ಜಾಗ ಇಚ್ಚಿ ಇಲ್ಲನ ಬಾರಿ ಭದ್ರ ಮಲ್ತೊಂಡ ಕಾರ್ 5 ಏರು ಕಂಡು ಬತ್ತಿಯನ ಗೊತ್ತುಚಿ ಈ ಕಾರುಡು ಕುಲ್ಲುವ ಎದುರುಡು ಕಡನೆ ಬುಡದಿ ಪಿರಡು ರಡ್ಡು ಜೋಕುಡು ಇಂಚಿನ ಒಂಜಿ ನಾಟಕದ ಮಾಮಿಯವರ ಬರ್ಪೆ ಬನ್ನಡ ನಮ್ಮಲೆ ಸೋಂಬರ್ಕ ಇಜ್ಜಪ್ಪ ಮಾಮಿಯ ಚೊರೆ ಬಟ್ಟಿ ಎರೆ ಓಡು 2 ನಿಮಿಷ ಕುಲ್ಲುವರು ಬೊಕ ಇಲ್ಲ ಒಯ್ವನ್ ಬೇಡ ಆರು ಕೊಡ್ಚಿ ಮಾಮಿ ಕೊಡ್ಚಿ ಯಾನ್ ಎಲ್ಲ ಕಂಡನೆ ಒಂದೊಂದು ಚೂರು ಬಂದ್ ಮಲ್ಪಲೆ ಇಂಚಿ ಬದುಕದ ನಡುಟು ನಮ್ಮ ಜೋಕ್ಲಿನ ನಡುಟು ನೈತಿಕತೆಯನ್ನು ಕಮ್ಮಿ ಮಲ್ತ ಇತ್ತೆ ತುಲೆ ಅವೇತೋ ಜೋಕುಲು ಸುಸೈಡ್ ಮಲ್ತೊನ್ವೇರು ಆತ್ಮಹತ್ಯೆ ಮಲ್ತೊನ್ವೇರು ಅಕ್ಕಳು ಪಣ್ಣಿನ ಕೇನು ಚೇರು ಪನ್ಪಿ ಒಂಚಿ ಮಲ್ಲ ಪ್ರಶ್ನೆ ಉಂಡು ಪಪ್ಪ ಅಮ್ಮನ ಏನ ಬಂಡ ಎನ್ನ ಮಗ ಪನ್ನಿಗೇನು ಜಮಾರೆ ನಮನ ಪಪ್ಪ ಮಗೆ ಎತ್ತು ಪನ್ನೆಗೆ ಎಂದ ನಮಗ ನೆನಪಿಸಿ ಆಡಲ್ಲ ಎನ್ನ ಮಗೆ ಪನ್ನೆಗೇನು ಜೆ ಎಂಕೊಂದು ಚೂರು ಪಿರದು ಬೋಲೆ ಭಾರಿ ಒಂಚಿ ಕೊರೋನಾ ದುಂಬುಡು ಡೈಲಾಗ್ ಇತ್ತಂಡು ದಾನಿಯ ಮೊಬೈಲ್ ಒತ್ತುವ ಇಂಚನೇ ಮೊಬೈಲ್ ಒತ್ತೋಡು ಮೊಬೈಲ್ ಎತ್ತ ದಿಕ್ಕೆಲ್ ಬಾಡ್ರು ಆಂಡ ಇತ್ತೆ ಮೊಬೈಲ್ ದಿಕ್ಕೆಲ್ ಬಾಡ್ರೆ ಜನ ಇಜ್ಜೆ ದಯಮಾಡ ದಿಕ್ಕೆಲ್ ಬಾಡುವ ಪಂತಿನಾರು ಒತ್ತೊಂದೇವ್ಲಿ ದಿಕ್ಕೆಲ್ ಬಾಡ್ರೆ ಜನ ಇಚ್ಚೇರು ಇಲ್ಲಡು ಬುಡುದಿಲ್ಲ ಒತ್ತುನು ಇಲ್ಲಡು ಕಡನೆಲ್ಲ ಒತ್ತುನು ಜೋಕುಲ್ಲ ಒತ್ತುನು ಒಂದ್ 5 ನಿಮಿಷ ಎರಡ ಮೊಬೈಲ್ ಸೈಡ್ ಇಲ್ಲದ ಚಿತ್ರಣದುಲ್ಲ ಈ 7 ಗಂಟೆ 6 ಗಂಟೆಗೆ ಕೂಡ
ಪೂರಾ ಜನ ಮೊಬೈಲ್ ಉಂಡು ನಮ್ಮ ಪಾತಿರುವನ ಮನುಷ್ಯಗೆರನ ಪಾತಿರೋದು ತರ ನಿಕುಲು ಬಯ್ಯದಾನಾಗ ದುಂಬಿಂಚ ಇತ್ತಂಡ ಒಂಜಿ ಇಲ್ಲಾಡು 13 ಜನಗಳು ಇತ್ತು ಜರ ಒಂಜೆ ಬಟ್ಟೋಡು ಇತ್ತಿನ ಕಾಲ ಇತ್ತು ಜ ಆಗಾಗ ಬಯ್ಯದನ ಉಣಸು ಮಲ್ತದ್ದು ಪೂರ ಒಟ್ಟು ಸೇದು ಪಾತ್ರ ಇತ್ತಿನ ಸಮಯ ಇತ್ತು ಜ ಇತ್ತ ಓಡೆಗೆ ಪಾತಿರ್ನ ಇತ್ತ ಮೊಬೈಲೇ ಪಾತಿರು ಮೊಬೈಲೇ ಹೊಚ್ಚು ಇತ್ತ ನಮಕ್ ಪಾತಿರ್ರಿಗೆ ಸಮಯ ಇಚ್ಚಿ ಒಂಜು ನೆನಪುದಿಲ್ಲ ಸಂಬಂಧ ಭಾರೀ ಮುಖ್ಯ ಈ ಸಂಬಂಧದ ನಮ್ಮ ಜೋಕ್ಲೆಗೆ ನೈತಿಕ ಶಿಕ್ಷಣ ದಾಯಕ ಕೊರಡುಕೆಂಡ ಅಮೆರಿಕದ ಓರಿ ಅಧ್ಯಕ್ಷೆ ಅಬ್ರಾಹಂ ಲಿಂಕನ್ ಪಂಪಿನ ಭಾರೀ ಪುಗತ್ತೆ ಗೋಯಿನವರಿ ಅಧ್ಯಕ್ಷೆ ಆಯನ ಬಾಲ್ಯದ ಶಾಲೆಗೆ ಒಂದು ಲೆಟರ್ ಬರೆಪೆಗೆ ಹೆಡ್ ಮಾಸ್ಟ್ರೇ ಆ ಲೆಟರ್ ಹೆಡ್ ಮಾಸ್ಟ್ರೇ ಬೋರ್ಡ್ಗೆ ಹಾಕೊಂಡು ದೇಶದ ಅಧ್ಯಕ್ಷರಾರು ದಾದ ಪತ್ರ ಬರೆಯಿರಿ ಇಂಕ್ ಅರ್ನ ಮಗೆ ಒಂದೇ ಶಾಲೆ ಓದುವೆ ಏನ ಬರೆತಾರ ನನ್ನ ಬಂದು ಬೋರ್ಡ್ ಹೆಡ್ ಮಾಸ್ಟರ್ ಆ ಪತ್ರ ಓಪನ್ ಮಲ್ಪೇರಿಗೆ ಆ ಪತ್ರದ ಅಬ್ರಾಹಂ ಲಿಂಕನ್ ಬರೆಪೇರಿಗೆ ಇರ್ನ ಶಾಲೆಡ್ ಏನ ಕಲ್ಪವರಿಗೆ ಸಾಧ್ಯನ ಐದು ಪೂರ ಏನ ಬಾಲ್ಯ ಕಲ್ಪಲೆ ಯಾನು ಓರಿ ಅಮೆರಿಕ ದೇಶದ ಅಧ್ಯಕ್ಷನ ಮಗೆ ಆಯೆ ಪಂಪಿನ ನಿಟ್ಟುಡು ಕಲ್ಪವಡೆ ಆಯ ಏನ ಕೊರ್ರ ಸಂಸ್ಕಾರ ಕೊರ್ರ ಸಾಧ್ಯ ಉಂಟ ಐನು ಪೂರ ಕಲ್ಪಲೆ ಐತ ಒಟುಗು ಗೆಂದು ನೈನು ಮಾತ್ರ ಕಲ್ಪ ಓಡ್ಚಿ ಆಯ ಸೋಪುನ ಇಲ್ಲ ಆಯ ಗೊರ ಕಲ್ಪಾದ ಕೊರ್ಲೆ ಪಣದ ಅಬ್ರಾಹಂ ಲಿಂಕನ್ ಬರೆಪಿರಿಗೆ ನಮ್ಮವು ಲಂಚ ಉಂಡ ಬರಿತಿರದ ರೇಷ್ಮೆ ಇಂಗ್ಲಿಷ್ ಮೀಡಿಯಂಗೂ ಸೇರಾಯೊಂಡ ಎಂಕ್ ಇಂಗ್ಲಿಷ್ ಮೀಡಿಯಂಗೂ ಸೇರ ಓಡೆ ಅವಳ 2 ಲಕ್ಷ ಕೊರಿಯೋಂಡ ಎನ್ನ 3 ಲಕ್ಷ ಕೊರ್ಪಿನ ಡೊನೇಷನ್ ಶಾಲೆಗೆ ಅಲೆನ್ ಸೇರವಳು ಆಯ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಪಂಡೆಂಡ ಎನ್ನ ಮಗೆ ಸೂಪರ್ ಸ್ಟಾರ್ ಭಾರಿ ಖುಷಿ ನಿಕುಲೆ ತೆರಿಯೋಲ್ಲೆ ಮಹಾಭಾರತದ ಭೀಮ ಏರ ನಮ್ಮನ್ನ ಚೋಕ್ಲೆ ಗೊತ್ತುಜಿ ಕಾರ್ಟೂನ್ ಬರ್ಪಿನ ಛೋಟ ಭೀಮ್ ಏರು ಪಂದ್ರೆ ಎನ್ನ ಮಗ ಕಿನಿ ಗೊತ್ತು ಅವೇ ಖುಷಿ ನಮಗ್ ಭಾರಿ ಖುಷಿ ನಮಗ್ ನಮನ ರಾಮಾಯಣ ಡೇನಾಡು ನಮನ ಮಹಾಭಾರತ ಡೇನಾಡು ನಮನ ಹಿರಿಯಕ್ಕನ ಕಥೆನು ಒರ ಜೋಕಿನ ಬಾಯಿಡುವರ ನೆಲಿಕೆ ಪನ್ಪಲೆ ತುಕ ಏರಾಣ್ಣ ಒಂಜಿ ಪನ್ನಡು ಪೂರ ಉಳ್ಳೆ ಎನ್ನ ಕುಟುಂಬದ ಮನೆ ಮಂಚ ಹೊಡಿತಿನ ದೈವ ದೇವಿಯರು ಒಲ್ತು ಅಗತ್ತು ಭಕ್ತರಿಗೆ ಪಂಪಿ ಕಥನವನ ಜೋಕ್ಲೆ ಗೊತ್ತುಂಡಾಗ ಎಲ್ಲ ಹಾಕ್ಲೆ ಗೊತ್ತುಜಿ ಕಾರ್ಲದ ಬಾಕ್ಯದ ಕಂಗಣ ಆತೋಡು ಕೊಡಿಚದ ಕಲ್ಲು ಉಡರಿಗ ಆತೋಡು ಗುಜ್ಜರದ ಕೆದು ಪೇರಾತೋಡು ಎನ್ನ ಅಪ್ಪೆ ದುಗ್ಗು ಬಲಸೋಡುಯ ಮಗೆ ಮಂಚಣ್ಣೆ ಸಮಾ ತಿಂತೋಡು ಪನ್ಪಿ ಅಗೋಳಿ ಮಂಚಣ್ಣನ ಕಥೆನ ಎರೆಗಾಂಡ್ಲ ಕೇನಗ ಬಂಡ ನಮಗವು ಗೊತ್ತುಜಿ ಆಂಡ ನಮಕ್ ಪಿಕ್ಚರ್ ನಕಲ್ನ ಕತೆ ಪೂರ ಗೊತ್ತುಂಡು ರಾಮಚಾರಿನ ಚಾರುನ ಕತೆ ಎರೆಗಾಂಡ್ಲ ಕೇಂಡ ನಮಗ್ ಗೊತ್ತುಂಡು ಭಾಗ್ಯಲಕ್ಷ್ಮಿನ ಕತೆ ಕೇಂಡ ನಮಗ್ ಗೊತ್ತುಂಡು ಲಕ್ಷ್ಮಿನ ಬಿರಾವಡ್ ದುಂಗಣಿ ಕೀರ್ತಿ ಸಹಿತೋಲತ್ತ ಅವು ಗೊತ್ತು ಏರು ಪೂರ ತೆಲ್ತೇರ ಅಕ್ಲೆ ಪೂರ ಕತೆ ಗೊತ್ತುಂಡು ಲೆಕ್ಕ ಆಣಿತ್ಯ ಮೂರು ಉತ್ತುದು ಏನಾಳ್ಳ ಒಂಜಿ ನಮನ ಪುರಾಣದ ಬಗ್ಗೆ ಪ್ರಶ್ನೆಗೆ ಏನಡ ಕುಲ್ಪಾನಡದುಕ ಸಿರಿಯಪ್ಪನ ಕತೆ ಒಂಜಿ ಏನಾಳ್ಳ ಒಂಜಿ ಲೈನಡು ಪಲ್ಲೆ ಬಂಡ ತಯಾರಿಪ್ಪೆ ನಮನ ಹಿರಿಯಕ್ಕಲು ಮುಡ್ತು ಏರಾಣ್ಣ ತಯಾರಿಪ್ಪೆರ ಎನ್ನ ಜೋಕ್ಲೆಗ ಅವು ಬರೋಡು ಪಂಪಿನ ಹಿಡ್ದಲ್ಲ ಅಪ್ಪೆನಕ್ಲೆಗ ಅವು ಗೊತ್ತುಂಡ ಪಂಪಿ ಪ್ರಶ್ನೆ ಬಾರಿ ಮಲ್ಲ ಗೊತ್ತುಜಿ ಏರೆಲ್ಲ ಗೊತ್ತುಜಿ ಕಡೇಕನಗ ಆಟಿದ ಬಗ್ಗೆ ಒಂದು ಚೂರು ಪಲ್ಲೆ ತುಕ ಆಟಿದ ನಮಗ ಗೊಚ್ಚಪ್ಪ ನಮಗೆ ಕೆಸಡು ಗೊಬ್ಬರ ಕೊಟ್ಟು ಆಟಿಡೊಂದಿರದನಿ ಕ್ಯಾಪ್ಟನ್ಸ್ ದಬ್ಬ ಕಂತು ಉಂಟೈನ ಪೊರುಳು ತಿಂಡಿ ದಿವಸ ತಿಂದ್ರೆ ಗೊತ್ತು ನಮಗೆ ಒಂದು ಸತ್ಯ ಒಂದೇ ನಿಜಾಂಶ ಐಕೆ ಮಸ್ತ್ ಜನಕ ಸಹನ ಕುಂದನ ಪಾತೆರವಂತೆ ಕೈಪೆ ಆಣ ಎಂಕ ಮಲ್ಲೇಜಿ ಎಂಕ ಏನ ಎನ್ನೋಡ ಎಂಕ ಏನ ಸತ್ಯಾಂದಾಪುಣ ಯಾನ ಐನೇ ಪನ್ಪೆ ನೆನಪುದಿರ ತುಳುವೆರೆ ಈ ತುಳುನಾಡನು ಕೂಡ ಕಟ್ಟು ಬುಡೆಪರೆಗೆ ಭಾರಿ ಭಂಗ ಉಂಟು ಇಡೀ ಪ್ರಪಂಚ ತಿರುಗದ ಬತ್ತರಂಡಲ ಈತು ಪೊರ್ಲುದ ನೆಲೆನಿಕ್ಲೆಗೆ ಓಲ್ಲಾ ತಿಕ್ಕರಿಗೆ ಚಾನ್ಸ್ ಇಚ್ಚಿ ಓಲ್ಲಾ ತಿಕ್ಕುಚಿ ಒಂಜಿ ಪಿನ್ನಾಗ ಒಂಜಿ ಕೊರ್ಪಿ ಮಾನಾದಿಗೆ ದೈವ ದೇವೇರ್ನ ಕಾರ್ಮಿಕ ಎನ್ನ ನಾಗನ ಬನ ಎನ್ನ ನಾಗನ ಮೂಲ ಯಾನು ಬುಳೆದ ಬತ್ತಿನ ತಾದಿ ಉನ್ ಈತಿ ಇಪ್ಪುನ ಎರೆಗ ಭಾರಿ ಒಂಜಿ ಪೊರ್ಲುಂಡು ಕೇಂಡವು ತುಳುವಾಗ ಮಾತ್ರ ಪೊಣ್ಣು ಒರಿಯೋಡು ಒಂದು ದುಮ್ಮುದ ಕುಲ್ ಪೂರ ಕಾನೂನು ಮಲ್ತೇರು ನಿಕ್ಲೆ ಗೊತ್ತುಂಡ ಇಡೀ ಪ್ರಪಂಚದ ಅಳಿಯ ಕಟ್ಟು ಪಂಪಿ ಒಂಜಿ ಸಂಪ್ರದಾಯದ ಮೂಲಕ ಪೊಣ್ಣಿತ್ತಂಡ ಮಾತ್ರ ಸಂಸಾರ ಪಂಪಿ ಪಾಠ ಏರಾಂಗ್ಲ ಪ್ರಪಂಚದ ಮಲ್ತೆರಡ ಅವು ತುಳುವೇರಿಗೆ ಒಂಜಿ ಬಾಲೆ ಕೊಟ್ಟುಂಡ ಅಲ್ಲಿಗೆ ಎರ್ನ ಕಟ್ಟು ಕಟ್ಟಳೆ ಕೇಂಡ ಅವು ಬಾಲೆದ ಅಪ್ಪೆನಗೆ ಪೊಣ್ಣು ಮುಖ್ಯ ಪನ್ನಿ ಸಂಸ್ಕಾರ ಪೊಣ್ಣು ಮುಖ್ಯ ಪಂಪಿನ ಸಂಸ್ಕೃತಿ ಇತ್ತಂಡ ಅವು ಎಂಕ್ಲಿನ ತುಳುವೇರ್ನ ಈ ಸಂಸ್ಕೃತಿ ನಾವು ಪೂರ ದೊಂಕುದು ಪೋಯ ಇತ್ತೀಚೆಗೆ ಒಂಜಿ ಕಾರ್ಯಕ್ರಮ ಹಾಕೊಂಡು ಅವಳು ದೈವನೇ ಮೈತ ಬಿತ್ತುವಾರ್ಕೊಂಡು ಒಂಜಿ ಗೊಂಜೋನ ಏತ್ತು ಅನಾಚಾರನ ಪೂರ ಈ ಮನುಷ್ಯ ಮಲ್ತೊಂದುಲ್ಲೇ ಪಂಡ ನಮ್ಮನ್ನ ಕಟ್ಟಲೆ ನಾವು ಮಲತುದಿಲ್ಲ ಒಂದು ಭಾರೀ ಮಲ್ಲ ತಪ್ಪು ನಮ ಮಲ್ಪಿ ದೈವ ಆರಾಧನೆಗಳು ನಮ ಮಲ್ಪುನ ನಾಗಾರಾಧನೆಗಳು ಅವೇ ಚೌಕಟ್ಟದ ಉಳ್ಳೇಡು ಅತೇ ಪೊರಡು ಬೋಡು ಅವು ಏಪಲ ಅಡಿ ತಪ್ಪರಿಗೆ ಬಲ್ಲಿ ಅವು ತತ್ತಂಡ ನಮ್ಮ ಜೋಕುಲು ಪಂಡ ನಮಕ್ಕೇನು ಜೇರು ಜೋಕುಲು ಹಿರಿಯರಿಗೆ ಕೈ ಒಗ್ಗಿಜರು ಒಂದು ಮಾತ ಬರ್ಕೊಂಡು ಎಂಕುಲು ಯಾನು ಒಲ್ಪದ ಪೋನಾಗ ಹಾಸ್ಯ ಪನರಿಗುಂಡು
ತುಂಗುಡು ಮತ ಈ ಕೋಲ ಅನ್ನಗ ದೊಡ್ಡ ನಮ್ಮ ನೂಕರೆಗುಂಡು ಪೋ ಮಗ ಪ್ರಸಾದ ಗೆದ್ದು ನಾನು ನಮಗ್ ಬೋಡಿ ಹಾಕೊಂಡು ಎಂಕೊಂಜಿ ಲವ್ ಉಂಡು ಮಾರೆ ದೈವಗ್ ಮಿನಿ ಗೊತ್ತಾವ ಯಾನೊಂಜಿ ಮೆಸೇಜ್ ಮಲ್ದೆ ಮಾರೆ ಅಲ್ಲಿಗೆ ದೈವಗೊಂಜಿ ಗೊತ್ತಂತೆ ಕುಲ್ಲ ಇತ್ತ ಮಿನಿ ಪಂಡ ಅತ್ತೆ ಒಂದು ಹಾಸ್ಯ ಅಂದ್ ಆಂಡ ಒರಿ ತುಳುವ ಜೋಕ್ಲೆನ ಮನಸ್ಸಡಿಪ್ಪುನ ಪೋಡಿಗೆಲ ಅಂದ್ ಅರ್ಥಾತ್ ಜೋಕ್ಲೆನ ಸರಿ ಮಲ್ಪೊಡುಂದಾಂಡ ಆಧ್ಯಾತ್ಮ ಬೋಡು ಜೋಕ್ಲೆನ ಸರಿ ಮಲ್ಪೊಡುಂದಾಂಡ ದೈವ ದೇವಿಯರ್ನ ಬಿತ್ತು ಪೋಡಿಗೆ ಬಿಟ್ಟಾವು ಓಲಾಡಿನ ಒಂಚಿ ಕಲ್ಲನ್ನು ತೂದು ಕೆಪ್ಪುಲ ಪೂನು ಆ ಕಲ್ಲದ ಮಿತ್ತು ತೀದು ಯಾನು ಒಂದು ದೈವ ಪಣದ ಅಡ್ಡಪ್ಪ ಬೋರಿಯಂದಾಂಡ ಏನ ಪಿರೌಡು ಬತ್ತಿನ ಯಾನೆ ದಂಡದು ಬೋವೇನ ಇಜ್ಜಿ ಒಂದು ದೈವನೇ ಇಪ್ಪೋಡು ಬಣ್ಣದ ಆ ತುಳುವೆಲ ಈ ಕಡ್ಡಪ್ಪ ಗುರುವೆ ಒಂದು ಎಂಕ್ಲೆ ನೆತ್ತೆರಡು ಬೈದರು ಒಂದು ತುಳುವೆರನ ನೆತ್ತೆರಡು ಬೈದರು ಆ ಧಾರ್ಮಿಕದ ಬಗ್ಗೆ ಆ ಆಧ್ಯಾತ್ಮದ ಬಗ್ಗೆ ಬಾಲೆನ ಕುಲ್ಲಾದನಿಗಳು ತೆರಿಪಾದ ಕೊರಿಯರಂದಾಡ ವಾ ಜೋ ಕುಲ್ಲಾ ತಪ್ಪು ಮಲ್ಪುಜ ಕೃಷ್ಣ ಪರಮಾತ್ಮ ದೇವರು ದ್ರೌಪದಿನ ಸೀರೆ ಅಪಹರಣ ಮಲ್ಪನಾಗ ಅಲೆಗ ಹಿಂಸೆ ಆನಾಗ ಸೀರೆನ ಕೊಡ್ತು ಒಂದು ಪೊಣ್ಣನ ಮಾನ ಕಾಕರಿಗೆ ಇನಿ ಓಲೋಲಾ ಅವನಿತ್ತಿನ ಅತ್ಯಾಚಾರಗಳು ನಮ್ಮನ್ನ ಕಾರದ ಬುಡಕ ಬರ್ತದ பொண்ணு ஜோக்ல ரக்ஷணை நீ ಭಾರಿ ಮುಖ್ಯ பொண்ணுಲೆನ ಏತ್ ರಕ್ಷಣೆ ಮಲ್ಪೊಡ ಆಣು ಜೋಕ್ಲೆಗೆ ಆಟೆ ನೈತಿಕತೆ ಕೊರ್ಪುನಲ್ಲ ಭಾರಿ ಮುಖ್ಯ ಉಂಟು ಇತ್ತೆ ಒಂಜಿ ಕಾಲ ಇತ್ತಂತುಲೆ ದುಮ್ಮು ಮಾತ ಆಣು ಜೋಕುಲು ಬುಲ್ಪರವಲ್ಲಿ ಪಂಡು ಆಣು ಜೋಕುಲು ಬುಲ್ಪರ ಬಲ್ಲಿ ಇಂದು ಪಂದು ಕೊಡಡೆ ಮಗ ಈ ಒಂಜಿ ಪೊಣ್ಣು ಬಾಲೆನು ಬುಲ್ಪ ಹೊಡ್ಚಿ ಪಂಡು ಕೊರ್ಲೆ ಸಮಾಜ ಭಾರಿ ಗೆಡು ಹೋಗ್ಕೊಂಡು ನೆತ್ತ ಒಟ್ಟುಗುತ್ತುಲೆ ಇತ್ತೆ ಜನ್ಮಾಷ್ಟಮಿ ಬರ್ನಾಗ ಕೃಷ್ಣ ದೇವರ ವೇಷನ ಪಾಡ್ದು ಜೋಕ್ಲೆ ಒಂಜಿ ಫೋಟೋಸ್ ಗೆಪ್ಪುನ ಒಂಜಿ ಭಾರಿ ಖುಷಿ ಅವು ದಯ ಪಂಡ ಇವ್ರು ಜೋಕ್ಲೆಡ್ಲ ದೇವರನ್ನು ತುಪ್ಪ ಪನ್ಪಿನ ಅವು ಎಪ್ಪಲ ತಪ್ಪತ್ತು ಭಾರಿ ಪೊರ್ಲದೊಂಜಿ ಸಿಸ್ಟಮ್ ಆಂಡ ವೇಷಪಾಡಿನ ಕೃಷ್ಣ ದೇವೆಯನ್ನು ತುಪ್ಪುನ ಹಿಡ್ದಲ್ಲ ಆ ಬಾಲದ ಕೃಷ್ಣ ಪರಮಾತ್ಮನ ಎಡ್ಡೆಟ್ಟೆ ಗುಣಕ್ಲೆನ ಆ ಬಾಲದ ಮನಸ್ಸಿಡ ದಿಂಜ ಇರಂದಾಂಡ ಕೃಷ್ಣ ಜನ್ಮಾಷ್ಟಮಿದ ಆತ್ ಕಾರ್ಯಕ್ರಮದ ಸಂದೇಶ ಅಲ್ಲ ಅವು ಪೂರ್ತಿ ಹಾಕೊಂಡು ಇತ್ತೆ ಅಲ್ಪ ಒಂಜಿ ಫೋಟೋ ಪಾಡ್ದಾರ ಅವು ಮುಂದೆ ಮುಲ್ತಾನೆ ಅದ ಅಲ್ಪಕ್ಲು ಮಾತ ಕುಲ್ದಿನ ರೀತಿ ನೀತಿಲು ಅಲ್ಪಕ್ಲಡ ಇಪ್ಪುನ ಒಗ್ಗಟ್ಟು ಉಂದಿನ ದಯದೀದ ಕಾತೊಂದು ಬಲೆ ಯಾನ ದಾಯಗ ಪನ್ಪೆ ಪಂಡ ಒಂಜಿ ಸಂಘನ ಕಟ್ಟುದು ಗುಳೆಪವರಿಗೆ ಏತ್ತು ಭಂಗ ಉಂಡು ಕೇನ್ಯರಂದಾಟ ಅವು ಸಂಘಟಕರಿಗ್ಲ ಆ ಸಂಘಟನೆ ಹಿಡಿದು ಎಲ್ಲನೇ ಸಂಘಟನೆ ಬಂದು ಬೆಂಪಿನ ಜವನರಿಗೆ ಮಾತ್ರ ಗೊತ್ತಿಪ್ಪರಿಗೆ ಸಾಧ್ಯ ಯಾನು ಒಂಜಿ ಕರೆಕ್ಟ್ ಎನ್ನ ಭಾಷಣ ಇನ್ನು ಬಂದಿತ್ತೆ ಒರಿ ಗುಂಡಿಗೆ ತೋದುಲ್ಲೆಗೆ ಒರಿ ಐಕ್ ಬೀಜ ಮುಚ್ಚೋದುಲ್ಲೆಗೆ ಗುಂಡಿ ಒರಿ ಬದದ ಕೇಂಡೆಗೆ ಇದೆಂತ ನೀನು ಗುಂಡಿ ತೆಗಿತಿದ್ದಿ ಇನ್ನೊಬ್ಬ ಗುಂಡಿ ಮುಚ್ತಾ ಇದ್ದಾನೆ ಏನ್ ಮಾಡ್ತಿದ್ದೀರಾ ಪಣ್ಣ ಆಯ್ಗ ಉತ್ತರ ಗೊರ್ಪುಜರಿಗೆ ಚೂರು ದುಮ್ಮಪೋಯರಿಗೆ ಒರಿ ಗುಂಡಿಗೆತ್ತೆಗೆ ಒಬ್ಬರಿ ಮುಚ್ಚೋದುಲ್ಲೆಗೆ ಏನ ಮಲ್ತುಲ್ಲರು ಬಾರಯ ಅಂತ ಅಕ್ಕಲ್ಲಿ ಉಂಟದಕ್ಕೆ ಎನ್ನಾಗ ಆಯ ಪಂಡೆಗೆ ನಂದು ಗುಂಡಿ ತೆಗೆಯುವ ಕೆಲಸ ನಾನು ತೆಗಿತಾ ಇದ್ದಾನೆ ಅವನು ಗುಂಡಿ ಮುಚ್ಚುವ ಕೆಲಸ ಅವನು ಮುಚ್ಚುತ್ತಾ ಇದ್ದಾನೆ ಇದರ ಮಧ್ಯೆ ಏನೋ ಮಿಸ್ ಆಗಿದೆ ಏನು ಈ ಬೀಜದ ನಡುಕು ಪಾಡು ನಾಯೆ ಆನಿ ರಜೆ ನಮ ಕವು ಒಡ್ಚಿ ನಮಕ್ ಎನ್ನದಾದ ಬೇಲೆ ಯಾನ ಈ ಮಲ್ತೊಂದು ಪೋಪ್ಪೆನ್ ಒಂದು ಏಪ ಮಲ್ಪುವರ ಸಂಘಲು ಒರಿಯುಚ ಇನಿ ಕೃಷ್ಣನ್ನೇ ಸಂಘದ ಅಧ್ಯಕ್ಷೆ ಆ ಕೃಷ್ಣಣ್ಣಗೆ 4 ಜನಡ ಆಪುಜಿ ಆ 4 ಜನ ಬರ್ಪಿನೇಜಿ ಸಂಘಟನೆಗೆ ಆಯ್ತಾ ಎಂಚ ಮಲ್ಪುದು ಕೈಸ ಬಾರಿ ರೈಸವೇನು ಉಂದಿಪ್ಪರವಲ್ಲಿ ಏಪ್ಪಲಾ ಉಂದಿಪ್ಪರವಲ್ಲಿ ಒಂಜಿ ಸಂಘ ಪಂಡ ಅವು ನಮ್ಮ ಸಂಘ ಅವು ಎಂಗ್ಲರ ಅಧ್ಯಕ್ಷರೇನೇ ಅವಡು ಅವೊಂದು ನಾಮಧೇಯಾಗಿಪ್ಪುನ ಆಂಡ ಸಂಘ ಪಂಡ ಇಡೀ ಭಜನ ಮಂಡಲದ ಪೂರ ಪೊಂಜೋನಕುಲು ಪೂರ ಜವನ ಸೇರಿದು ಏಪ ಒಗ್ಗಟ್ಟಾಪೆರ ಆ ಊರುಡು ಏಪಲಾ ಧರ್ಮ ಉರಿದು ಬರ್ಕೊಂಡು ಒಂದು ಸತ್ಯವೈನ ಬಾತೆರ ಒಂದಿನ ಮಾತೆರ ನಡಬೋದಿಪ್ಪಲೆ ಕಡೇಕಾದ ಯಾರು ಒಂಜಿ ಸಂದೇಶ ಕೊಡ್ತೆ ಜೋಕ್ಲೆಗ್ ಎಕ್ಕಡ ಪಂಡಿನಕ್ಕೆ ಯಾನು ಸೋಪ್ಪರಿಗ್ಲ ಕಲ್ಪಾದ ಕೊರ್ಲೆ ನೆನಪುದಿಲೆ APJ ಅಬ್ದುಲ್ ಕಲಾಂ ಒಂಜಿ ಸಲ ರೇಡಿಯೋಗು ಜಾಕಿಗೆ ಪಂಡು ರೇಡಿಯೋ ಜಾಕಿ ಆವೋಡು ಪಂಡು ಅದು ಫೋನಾಗ ಅದ್ರ ವಾಯ್ಸ್ ಸರಿ ಇಜ್ಜಿ ಪಂಡು ಅದು ರಿಜೆಕ್ಟ್ ಮಲ್ತೇರಿಗೆ ಸಚಿನ್ ತೆಂಡೂಲ್ಕರ್ 10ನೇ ಕ್ಲಾಸ್ ಫೇಲ್ ಆಪೆಗೆ ಎಡಿಸನ್ ಒಂಜಿ ಬಲ್ಬ್ ನಾಡ್ದು ಪತ್ತಿನ ಎಡಿಸನ್ 10,000 ಸಲ ಆ ಬಲ್ಬ್ಗೋಸ್ಕರ ಭಂಗ ಬೈದೆಗೆ ಎಷ್ಟೆಷ್ಟೋ ಜನ ಭಂಗ ಬರದು ಪ್ರಯತ್ನ ಬತದು ಬೊಕ್ಕಗೆ ನಿನಕುಲುಲ್ಲೆ ಆ ಜೋಕ್ಲೆಗ ಆತ್ಮಸ್ಥೈರ್ಯ ಕೊರ್ಲು ಇತ್ತು ಜೋಕ್ಲೆಗ ವಿಜ್ಜಿ ಮೊಬೈಲ್ ಕೊರ್ಜರ್ನ ಆತ್ಮಹತ್ಯೆ ಮಲ್ತೊನ್ನ ಜೋಕುಲೇ ಜಾಸ್ತಿ ಇತ್ತೆ ಮೊಬೈಲ್ ಕೊರ್ಜರ್ನ ಇತ್ತು ಆತ್ಮಹತ್ಯೆ ಆತನ ಆ ಜೋಕನ ಕೈಟ್ ಪೂರ ಮೊಬೈಲ್ ಕೊರ್ದು ಹಾಯ್ ಹೆಲೋ ದಿಸ್ ಇಸ್ ಏನಾಣೋ ಇಪ್ಪುದರ್ ಪನ್ಪಿನಪ್ಪ ಸಬ್ಸ್ಕ್ರೈಬ್ ಮಾಡಿ ಅವು ಮಾಡಿ ಉಂದು ಮಾಡಿ ಇತ್ತೆ ಮುಂದೆ ಬಂದದ್ದು ಅದು ಗೊತ್ತುಂಡು ಐಟ್ ಎಡ್ಡೆಡ್ಡೆ ವಿಷಯ ಭಾರಿ ಕಮ್ಮಿ ಯೂಟ್ಯೂಬ್ ಬರ್ಪಿನ ಜೋಕಿನ ಕೈಟ್ ಪೂರ ಮೊಬೈಲ್ ಇತ್ತೆ ಕೊರಡೆ ಇತ್ತದ ಬದುಕದು ಇತ್ತದ ಕಾಲದ ತಕ್ಕ ಕೋಲ ಕಟ್ಟದು ಪೋಲೆ ಎಂದು ಪೋವಡೆ ನಾನು ಬಂದಿನತ್ತು ಮಾತೆರೆಗ್ಲ ಮಾತ ತಂತ್ರಜ್ಞಾನ ಬೋಡು ಅಣ್ಣ ಓ ಎತ್ತು ಬೋಡು ಆತೆ ಬೋಡು ಒಂದೊಂದು ಜೋಕ್ಲ ಮನಸ್ಸು ದಯದೀದು ಬಿತ್ತಾನೆ ಬೊಕ್ಕ ಒಂಜಿ ಪೊಣ್ಣು ಜೋಕ್ಲೆಗ
ಇಂಚನೆ ಇಪ್ಪಡು ಬಂದು ಖಾಲಿ ಪೊಣ್ಣುಲಿಗೆ ಗೆರೆ ಇಪ್ಪಡು ಅಂತ ಪನ್ಪಿನತ್ಯಾನ ಆಂಡ ವಿವಾಹ ಒಂಜಿ ಭಾರಿ ಪೊರ್ಲುದ ಬಾಂಧವ್ಯ ಇತ್ತೆ ಜಾಸ್ತಿ ನಮ್ಮನ ಕರಾವಳಿ ಪ್ರದೇಶಡಿಪ್ಪು ನಾವು ವಿಚ್ಛೇದನ ದುಂಬು ಈ ಕೋರ್ಟ್ಗು ಈ ಸ್ಮಶಾನಗು ಈ ಆಸ್ಪತ್ರೆಗೂ ಈ ಪೊಲೀಸ್ ಸ್ಟೇಷನ್ಗೂ ಪೋಡೋದನ್ನ ನಮ್ಮ ಬೋಡಿಯೋಗಿತ್ತ ಐತ ಬೇರೆ వచ్చి ನಾಲೈತ ಆಂಡ ಇತ್ತೆ ಕಡನೆ ಕುರೆತ್ತಂಡ ಐಕ ಡಿವೋರ್ಸ್ ಬೋಪಿನ ಕುಲ್ವೆ ಕುರೆತ್ತಂಡ ಯಾವನೈ ಇಜಿನಾಂಡ ಐತರ ಪಿಕ್ಚರ್ಲ ಸೋಮೋಯ್ದಲ್ಲ ಎಲ್ಲೆಲ್ಲ ವಿಷಯಲೇಗ ಇತ್ತೆ ವಿಚ್ಛೇದನೂ ಜಾಸ್ತಿ ಆತ ಐನಾತ್ ಕಮ್ಮಿ ಮಲ್ಪುಲೆ ಬಾಲ ಈ ಪೋಯಿನ ಇಲ್ಲಡ್ಲ ಆ ಇಲ್ಲನ್ನ ಭಾರಿ ಪೊಳ್ಳುಡಿ ತೂವೊಂದು ಪೋವುಡು ಪಂಪಿನ ಒಂಜಿ ಎಟ್ಟೆ ಸಂಸ್ಕಾರದ ಪಾಟನ ಜೋಕ್ಲನ ಮಟ್ಟೆಲೆಗ ಪಾಡ್ಲೆ ಒರ್ತಿ ಮಗಲುಲ್ಲಲು ಅದನ್ನು ಮದ್ವೆ ಮಲ್ತದೊಂಜಿ ಕಡ ಒರ್ತಿ ಪೆಟ್ಟಿಗೆ ಜವಾಬ್ದಾರಿ ಮುಗ್ಗಿಡು ಪಂಪಿನ ಜವಾಬ್ದಾರಿ ಅತ್ತ ಪೋಯಿನ ಮಗಲು ಕಡೇ ಕಾಲ ಮುಟ್ಟ ಅವು ಇಲ್ಲಡ ಪೊರ್ಲುಡಿ ಇಪ್ಪೋಲು ಪಂಪಿನ ಏನ ನಮ್ಮ ಸಂಸ್ಕಾರ ಕೊರ್ಪನ ಅವೇ ಮಲ್ಲ ಜವಾಬ್ದಾರಿಯನ್ನು ಮನಸ್ಸಡ್ದಿಲ್ಲೆ ಹಿರಿಯಕ್ಲೆಗ ಐನಾತತ್ತು ಪೂರ್ತಿ ಗೌರವ ಕೊರ್ಲೆ ಅಕ್ಲೆಗೆ ತೆರೆದಿನ ನಮಕ್ ದಾದಲ ಗೊತ್ತಿಸಿ ಅಕ್ಲಿ ಒಟ್ಟಿಗೂ ಆ ಕತ್ತೆಕ್ಲೇನು ಪೋರೆ ಬುಡಡೆ ಅಕ್ಲೊಟ್ಟಿಗೆ ಇತ್ತಿನ ಜಾನಪದೀಯ ಸಂಸ್ಕೃತಿನ ಅಕುಲಾದೆ ಅಲ್ಲಿ ಪದದು ಹೋಪಿನ ದಯವಿದು ಮಲ್ಪಡೆ ಇತ್ತೆ ವೃದ್ಧಾಶ್ರಮಲು ಅನಾಥಾಶ್ರಮಲು ಪೂರ ಜಾಸ್ತಿ ಆತ ಐಕ್ಯಾನಿ ಏಪಲ ಪನ್ನಡಿಗುಂಡು ನಮ್ಮ ಏಪ ಪಪ್ಪ ಅಮ್ಮನ ಇಲ್ಲದ ಭಾರಿ ಪೊರ್ಲುಡು ತುಪ್ಪನ ಆಯ ಭಾರಿ ಮಲ್ಲ ಶ್ರೀಮಂತೆ ಆಪೆ ಪಂದು ಮುಜಿನಾಲು ಫ್ಲೋರ್ದ ಇಲ್ಲು ಕಟ್ಟುವ ಇಲ್ಲಡನಿಗೂ ನಾಟ್ರ ಪೋಯಾಡ ಪಪ್ಪ ಅಮ್ಮ ಇಲ್ಲಡಿ ಪೂಜೆ ಅಕ್ಲೆನ ಕೊಂಡಾಗ ವೃದ್ಧಾಶ್ರಮಕ್ಕೆ ಸೇರ್ಪಡಿಪ್ಪೇರು ಒಂದು ಬದುಕತ್ ಭಾರಿ ಪೊರ್ಲುಡು ಸಂಸ್ಕಾರಡು ಸಂಸ್ಕೃತಿಡು ಆಚಾರ ವಿಚಾರ ತೆರಿದಿನ ಒಂಜಿ ಪಾಲೆ ನಮ್ಮ ಇಲ್ಲಡು ಗುಳೆ ಎಂದಾಂಡ ಬಸ್ ಸ್ಟ್ಯಾಂಡ್ ಕುಲ್ದಿನಕುಲು ಹೊರ ಕುಲ್ಲುದು ಬಂದ್ಪೇರು ಅಯ್ಯ ಭಾರಿ ಎಡ್ಡೆ ಜನ ಮಾರ ಭಾರಿ ಪೊರ್ಲು ಲೆಗದು ಪಾತೇರುವೆ ಪಂಡ ಇತ್ತು ಒಂದು ಶಬ್ದಕ್ಕೆ ಏನಿಂದ ಭಾರಿ ಮಲ್ಲ ಸಾಧನೆ ಅಂಚಾದ ಈ ವಿಷಯ ಮಾತ ನಮ್ಮ ತೆರಿಯೊಂದು ಮಟ್ಟೆಲ್ಗು ಪಾಡೊಂದು ನಮ್ಮ ಜೀವನದ ಪೊರ್ಲು ನಡಬುಡೊಂದು ಪೋಯಿ ಯಾರ ಪಾತಿರ್ನೇಟದಲ್ಲ ತಪ್ತಿತ್ತಂಡ ಒಂಚೂರು ಕೈ ಪೇನ್ ಎಂದಂಡ ಇನ್ನು ಬುಡ್ದು ಬುಡೊಡ್ಚಿ ದಾಯಗೊಂಡ ಪೂರ ಕೈ ಪೇನ್ ಇತ್ತಂಡು ಐನು ಪೂರ ಇಲ್ಲಗ ಪತಂದು ಹೋದು ಜೋಕ್ಲೆಗ ಇನ್ನು ಚೂರು ಕೆಬಿ ಪಿಂಟದು ಪಂಡ್ಲೆ ಜಾಸ್ತಿ ಪಿಂಟ ಒಡ್ಚಿ ಜಾಸ್ತಿ ಪಿಂಟ ಇಲ್ಲು ಉದ್ದು ಹೋಗ್ಬೇಕು ಬಾರಿ ಡೇಂಜರ್ದ ಜೋಕುಲೆ ಪುಡಿತ್ತೆ ಅಕ್ಲೆಗೆ ಒಂಚೂರು ತಿರಿಪದು ಕೊರ್ಲೆ ಇತ್ತೆ ಮೂಲೆ ಕುಲ್ದ ಜೋಕುಲ್ದುಲೆ ಒಂಜೆ ಎರಡು ಗುಳ್ಳು ಜೈಕು ಅಡೆಮುಟೆ ಉಂಡಿತ್ತಿದ ಪರಿಸ್ಥಿತಿ ಆಯ್ಲಾತ ಜೋಕ್ಲೇನು ಭಜನೆಗೆ ಜಾಸ್ತಿ ಅಕ್ಲಿಗೆ ಒತ್ತು ಕೊಡ್ಪುನೆಗ ಮಲ್ಪುಲೆ ಇಲ್ಲಾಡು ನಮಕ ಸಮಯ ಇಂಚಿಂದಾಣದ ಹನುಮಾನ್ ಚಾಲೀಸ ಅಣ್ಣ ಬಯ್ಯದ ಕೊಟ್ಟುಡು ಆ ಜೋಕ್ಲಿನ ಬಾಯಿಡವು ಬರ್ಪಿನೆಗ ಮಲ್ಪುಲೆ ಎಂದು ಪಣದು ಹಿಂಗ ಭಾರಿ ಖುಷಿ ಆಯಿನಿ ನಮ್ಮ ಭಕ್ತಿ ಪೆಟ್ಟದು ಬಾಡ್ದು ಪೋಪಿನ ಪೂನು ನಿಕುಲೆಂಗು ಕೊರ್ಜರು ಎನ್ನ ಜೀವನನು ನಮ್ಮ ಬದುಕನ್ನು ಅರಣಿಸೋನ ಶ್ರೀರಾಮ ರಕ್ಷಾ ಸ್ತೋತ್ರ ನಿಕುಲೆನ ಬದುಕಿಗೆ ಕೊಟ್ಟು ಭಾರಿ ಮಲ್ಲ ಪುಣ್ಯದ ಬೇಲೆ ಮಲ್ತಿದಾರು ಇಂಚಿನ ಸಂಸ್ಕಾರ ಈ ಮಣ್ಣು 4 ವರ್ಷ ಒರಿಗ ಬರಡು ಪಕ್ಷಿ ಕೆರಟೆ ಎಂಕಿ ಎಪ್ಪಲ ಮೋಕೆ ತಿಕ್ಕೊಡು ಅವೆಂಗ್ ಗೊತ್ತುಂಡು ಈ ಪುತ್ತೂರು ದಂಚಿ ಬೆಳ್ತಂಗಡಿ ದಂಚಿ ಎಂಕ್ ಜಾಸ್ತಿ ಅಭಿಮಾನಿಗಳು ಜಾಸ್ತಿ ಜನ ನನ್ನ ಮೋಕೆ ಮಲ್ಪಿವೇರು ಅಭಿಮಾನ ಪಂಪಿನಡ್ಲ ಅವು ಮೋಕೆ ಉಂಡು ಆ ಮೋಕೆ ಎಂಕ್ ಈ ಮಣ್ಣಡ್ಲ ಉಂಡು ಅಂಚಾದ ಒಂದು ನಮ್ಮನೆ ಮಣ್ಣು ಎನ್ನ ಮೋಕಿದ ಮಣ್ಣು ಮೂಲು ಎಪ್ಪಲ ಧರ್ಮ ಒರಿದು ಬರಡು ಅಧರ್ಮ ಅಳಿಯಡು ಎಂದು ಒಟ್ಟು ಸಹೋದರಿಯಾದ ಈ ಮಣ್ಣುಡಿಯನ್ನ ಹಾರೈಕೆ ಮಲ್ತೊಂದು ಎನ್ನ ಪಾತ್ರದಿಯನ್ನ ಮುಗಿತಲ್ಲ ಚುಕ್ಕಿ ದೀಪೆ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುನಾಡು.